ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲೆಗ್ ವಾಲೆ ಬೆಲ್ಲಡ್ ಒಂಜಿ ರೆಸಿಪಿ ಮಲ್ತು ತೋಜೊಂದುಲ್ಲೆ ಯಾನ್ 4 ಪೀಸ್ ವಾಲೆ ಬೆಲ್ಲಗೆ ತೊಂದೆ ನಿಗಲ್ಡ ಒಂಜಿ ವೇಳೆ ವಾಲೆ ಬೆಲ್ಲ ಇಜ್ಜಿಂದಾಂಡ ನಮನ ನಾರ್ಮಲ್ ಬೆಲ್ಲಲಗೆ ತೊನೊಲಿ te ವಾಲೆ ಬೆಲ್ಲ ಮಸ್ತ್ ಪಿರಿಯಲ ಇಪ್ಪುಂಡು ಬೊಕ ವಾಲೆ ಬೆಲ್ಲ ತಿಕ್ಕುನ್ಲ ಕಮ್ಮಿ ವಾಲೆ ಬೆಲ್ಲ ಮರ್ದಿಕ್ ಪೂರ ಯೂಸ್ ಮಲ್ಪೆರ್ ಬೊಕ ಕಾಪಿ ಮಲ್ಪೆರ್ ಪೆದ್ಮೆದಲ್ಲೆಗ್ ಪೂರ ಒಂದು ಬಿಸ್ಕಿಟ್ ಮಲ್ಪರೆ ಯಾನ್ ಅರಿತ ಇಟ್ಟಿಗೆ ತೊಂದೆ ಮಲ್ಲ ಕಪ್ಪುಡು ಒಂಜಿ ಕಪ್ಪು ದಾತ ಅರಿತ ಇಟ್ಟಿಗೆ ತೊಂದೆ ಒಂದು ಇಟ್ಟು ನಾನು ಲಾಯ್ಕ್ ಮಲ್ತು ಸಾರ್ದಿಗೆ ತೊಂದೆ ಕಚವೇನೆಲ್ಲ ಇತ್ತಂಡ ಪಂದು ಸಾರ್ದಿಗೆ ತ ನೋಡಿ ಇಟ್ಟನ ಇತ್ತೆ ಒಂಜಿ 4 ಚಮಚ ದತ್ತು ಎಡ್ಮೆ ಬುಲ್ದು ಎಡ್ಮೆಗೆ ತೊಂದಿನಿ ಕಪ್ಪು ಎಡ್ಮೆ ಲಾಪುಂಡು ಬುಲ್ದು ಎಡ್ಮೆ ತೋಜುಣ್ ಲಾಯ್ಕ ಐಕೋಸ್ಕರನ್ ಬುಲ್ದು ಎಡ್ಮೆಗೆ ತೊಂದಿನಿ ಇತ್ತೆ ಏಲಕ್ಕಿದ ಪುಡಿ ಒಂಜಿ ಚಮಚ ದತ್ತು ಏಲಕ್ಕಿದ ಪುಡಿ ನಾನು ಸಕ್ಕರೆ ಪಾಡ್ದು ಪುಡಿ ಮಲ್ದಿನ ಅಂಚತ್ ಬುಲ್ದು ತೋಜೊಂದುಂಡು ಇತ್ತೇನು ವಾಲೆ ಬೆಲ್ಲ ತುಂಡು ಮಲ್ತದು ಪಾಕ ಮಲ್ಪರೆ ದೀಪೆ ತುಂಡು ಮಲ್ದಿನಿ ಒಂಜಿ ಅರ್ಧ ಗ್ಲಾಸ್ ಬುಡ್ಚಿ ಒಂಜಿ 3-4 ಚಮಚ ದಾತ್ ನೀರ್ ಪಾಡುಡ್ ನಿಕ್ ನೀರ್ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪ್ಲೆವರ ಗ್ಯಾಸ್ ಚಾಲು ಮಲ್ತದು ಪಾಕ ಬರೋಡು ಪಂದು ಇಜ್ಜಿ ಉಂದು ದಾಲ ಸರಿಯಾದ ಬೆಲ್ಲ ನೀರು ಅಂಡಯ್ಯವು ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತುಲೆನೆತ್ತ ಕಲ್ಲರ್ ಬುಡೊಂದು ಬತ್ತಂಡು ವಾಲೆ ಬೆಲ್ಲ ಒಂತೆ ಕಪ್ಪು ಇಪ್ಪುಂಡು ಕಲ್ಲರ್ ನೀರಾಯಿ ಬೊಕ್ಕ ಕಲರ್ ಬುಡೊಂದು ಬತ್ತಿಲಕ್ಕ ದಲ್ಲೊಂದು ಕಲ್ಲರ್ ಆ್ಯಡ್ ಮಲ್ದಿನತ್ತು ಅಂಡ ಬೆಲ್ಲನೆ ಅಂಚೆ ಇಪ್ಪುಣುಂದು ಸರಿ ಅದೊಂದು ನೀರು ಆತುಚಿ ಗ್ಯಾಸ್ ಮಸ್ತ್ ಫಾಸ್ಟ್ ದಿ ಒಡ್ಚಿ ಒರಾನೆ ಒಂಥರ ಉರ್ಕಾಯಿಲಕ ಮಿತ್ತು ಬರ್ಪುಂಡು ಬೆಲ್ಲದ ಪಾಕ ಸ್ಲೋ ಗ್ಯಾಸ್ ಇಡೆ ಒಂದೇನು ನೀರು ಮಲ್ತನ್ಲೆ ಪಾಕ ಬರ್ಪಿನ ಅಡೆಮುಟ ಕುದ್ದೆವರೆಗ್ಲ ಇಚ್ಚಿ ಖಾಲಿ ಬೆಲ್ಲ ನೀರ ಅಂಡಯ್ಯವು ಒಂದು ಮಸ್ತ್ ಈಸಿ ರೆಸಿಪಿಲ ಉಂಡು ಬೊಕ ಲಾಯ್ಕ್ ಅಪ್ಪುಂಡು ತಿನ್ರಿಗ್ಲ ಅರಿತ ಇಟ್ಟು ಪಾಡ್ದು ಮಲ್ದಿನ ಹೆಲ್ತ್ಗ್ಲ ಎಡ್ಡೆ ಐನಾನೆ ಒಂದು ನೀರು ಒಂದು ಬತ್ತನೊಂದು ಗ್ಯಾಸ್ ಬಂದ್ ಮಲ್ತದ್ದು ದೀಪ ಒಂದಿನ ಒಂಜಿ ಬೌಲ್ಗೆ ಅರಿತಿ ಇಟ್ಟು ಪಾಡ್ದಿಗೆ ತೊಂದೆ ಐಕಿತ್ತೆ ಏಲಕ್ಕಿದ ಪುಡಿ ಪಾಡ್ವೆ ಜಾಸ್ತಿ ವಸ್ತು ಬೊಡ್ಚಿನೆಕ್ ಅಂಡಲ ಜಾಸ್ತಿ ವಸ್ತು ಪಾಡಂದಿನ ಒಂದು ಮಸ್ತ್ ರುಚಿ ಆಪುಂಡು ಇತ್ತ ಎಡ್ಮೆ ಪಾಡೊಂದುಲ್ಲೆ ನಿಕಲ ರುಚಿಗೆ ಬೋಡುಂದಾಂಡ ಚೂರು ಉಪ್ಪು ಪಾಡೋನೊಲಿ ಯಾನ್ ಪಾಡ್ದಿಚ್ಚಿ ಕೆಲವರಿಗೆ ತೀಪೆ ತಿನ್ನಗ ಚೂರ್ಲ ಉಪ್ಪುದ ಟೇಸ್ಟ್ಲ ಬೋರ್ಡ್ ಉಪ್ಪುಂಡು ಅಗುಲ್ ಪಾಡೋನೊಲಿ ತೆನ್ ಒಂಜಿ ಚಮಚದಾತ್ ನೆಯ್ ಪಾಡಿಯನೆಕ್ ನೆಯ್ ಪಾಡಿ ಸರಿ ಮಿಕ್ಸ್ ಮಲ್ತನವರ ನೀ ಪಂಡ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಇತ್ತೇನು ಒಂಜಿ ಅರ್ಪೆಗೆ ತಂದು ಆ ಬೆಲ್ಲ ಪಾಕ ಮಲ್ದಿನೇನು ಬೆಲ್ಲವು ನೀರು ಮಲ್ತು ದೀತೆ ಅವನ ಅರ್ಪೆಡ್ ಅರ್ತದ ಪಾಡ್ವೆ ದೇಕ್ ಪಂಡ ವಾಲೆ ಬೆಲ್ಲುಡ್ಲ ಕಜವಿ ಇಪ್ಪುಂಡು ಒಂದೊಂದನೆ ಪಾಡೋಡು ಇಜ್ಜಿನ ಡೈರೆಕ್ಟ್ ಪಾಕೋಗ್ಲ ಪಾಡುಲಿ ಪಾಕೋ ಪಾಂಡದ ಪಂಡ ನಮ್ಮನ ಹರಿತೆ ಇಟ್ಟು ಹೆಚ್ಚಿ ಕಮ್ಮಿ ಆಪುಂಡು ಪಾಡ್ನೆ ಅವರವರ ಪಾಕ ನೀರು ಆಪುಂಡು ಒಂದಕ್ಕೆ ಏತ್ ಬೋರ್ಡ್ ಹಾದೋಕು ಆತೆ ಅರ್ತದ ಪಾಡೋಂಡ ಸರಿ ಆಪುಂಡು ಐಕೋಸ್ಕರ ಯಾನ್ ಅಂಚ ಮಲ್ತೊಂದುಲ್ಲೆ ಒಂದೊಂದನೆ ಅರ್ಪೆಡ್ ಅರ್ತದ ಪಾಡೊಂದುಲ್ಲೆ ಮಾತ್ರ ಬೆಲ್ಲದ ಪಾಕ ಪಾಡ್ನೆದಾಗ ಕೈ ಪಾಡೊಡ್ಚಿ ಕೈ ಪೊಸುದು ಪೋವು ఒక ಬಿಸ್ಕಿಟ್ ಬುಡ್ದು ಕೈ ಪೊತ್ತು ನಡಾವು
ಚಮಚೋಡು ಮಿಕ್ಸ್ ಮಲ್ಪಲೆ ಅದಾಗ ಅಂದಾಜಿ ಬರ್ಪುಂಡು ನಮಕ್ ಹಿಟ್ಟು ಏತ ನೀರಾಂಡು ಏನ ಬಂದು ಚಪ್ಪೆ ಇಬ್ಬಕ್ಕೆ ಇಂಚ ಕೈ ಪಾಡ್ದವರ ಮಿಕ್ಸ್ ಮಲ್ಪಲೆ ಹದ ಗೊತ್ತಾವ್ರೆ ಇದಕ್ಕ ಮಸ್ತ್ ರುಚಿ ಆಪುಂಡು ಏನು ಸುಮಾರು ಸರಿ ಟ್ರೈ ಮಲ್ತು ತೂದಿತ್ತೆ ರೆಸಿಪಿ ಮಲ್ತೀನಿ ಮಾತ್ರ ಒಲೆ ಬೆಲ್ಲನೆ ಬೋಡುಂದಿಜ್ಜಿ ನಮ್ಮನ ಒಂದು ಬೆಲ್ಲ ಆಪುಂಡು ಓ ಬೆಲ್ಲ ಪಾಂಡಲ ಆಪುಂಡು ಸಕ್ಕರೆ ಆತು ಟೇಸ್ಟ್ ಆಪುಜಿ ಬೆಲ್ಲನೆ ಪಾಡೋಡು ಮಾತ್ರ ನನ್ನ ಒಂದು ತೆಂಕ್ ಬೆಲ್ಲದ ನೀರು ಪಾಡೋಡು ಆಪುಣ್ಣೆಕ್ ಒಂದು ಪುಡಿ ಪುಡಿ ತೋಜೊಂದುಂಡು ಸೇನೆಲ್ಲ ಕಜ ವಿತ್ತಂಡ ಉಂತುಂಡು ಐಕ ಅದೇನು ಅರ್ಥದ ಪಾಡೊಂದುಲ್ಲೆ ಚಪ್ಪೆ ಇವಾಗ ಕೈಟೆ ಮಿಕ್ಸ್ ಮಲ್ಪಲೆ ಅದ ಚಮಚೋಡು ಮಿಕ್ಸ್ ಮಲ್ತಿನ ಸರಿ ಆಪುಜಿ ಕೈಟೆ ಇಂಚ ಹಿಟ್ಟು ಎಂಚ ನಮ್ಮ ಹದ ಮಲ್ಪುವ ಅಂಚನೆ ಉದೆನ್ನ ಪಿಜೆಂಗ್ ಕೊಡಾಪುಂಡು ಅವು ಹಿಟ್ಟು ಏತು ಒಯ್ತು ನೋಡು ಆತು ಬೆಲ್ಲದ ನೀರು ಪಾಡೋಡಾಪುಣ್ಣೆಕ್ ಹದ ಮಲ್ತದಿಗೆ ತೊಂದೆ ಈ ಹದಕ್ಕೂ ಹಿಟ್ಟನ್ನು ಕಲತ್ತದು ದೀವೋಡು ಇತ್ತೆ ಹಿಟ್ಟು ರೆಡಿ ಆತನು ಕಲಡದು ದೀತೇನು ಇತ್ತೇನೆತ್ತ ಬಿಸ್ಕಿಟ್ ಮಲ್ಪುಗ ಎಣ್ಣೆ ಬೆಚ್ಚೋಗ್ ದೀತೆ ಎಣ್ಣೆದ ಬದಲು ನೆಯ್ ದೀಪುಂಡಲ ದೀವೊಲಿ ನೆಯ್ಯಿ ಒಂತೆ ಕಾಸ್ಟ್ಲಿ ಆಪುಂಡು ಯಾಕೆ ಅದೇನು ಎಣ್ಣೆ ದೀತೀನಿ ನೆಯ್ಟ್ ಮಲ್ತಂಡೆ ಬೊಕ್ಕಲ ಟೇಸ್ಟ್ ಹೆಚ್ಚಾವು ಎಣ್ಣೆ ಬೆಚ್ಚಾವಡು ಇಂಚ ಬಿಸ್ಕಿಟ್ದ ಲೆಕ್ಕ ಮಲ್ತದು ಕೈಟೆ ತಟ್ಟದು ಎಣ್ಣೆಗೆ ಬಿಡೋಡು ಒಂದು ಹಿಟ್ಟು ಮಿಕ್ಸ್ ಮಲ್ತದಲ್ಲ ದೀವರ್ ಇಜ್ಜಿ ಅದಗದಗನೆ ಮಲ್ತದು ಎಣ್ಣೆಗೆ ಬಿಡ್ರಿಗ ಹಿಟ್ಟು ಕಲಡ ದೀವಿ ಬೊಕ್ಕ ಒಂಚಿ ಪ್ಲೇಟ್ಗೆ ನಲೈನ್ ಮಲ್ತದಿದ್ದು ವರ ಎಣ್ಣೆಗೆ ಪಾಡಿಯಾಡ ಪಕ್ಕ ಕಾಯುಂಡು ಇದೆಲ್ಲ ಪತ್ತದ ಕುಲ್ಲುಚಿ ಕಡಾಯಿಡ್ ಬುಡ್ಪುಂಡು ಬೊಕ್ಕ ಎಡ್ಡೆ ಕಾಯರೆಲ್ಲ ಕಾಯುಂಡು ಮತ್ತೆ ಮೀಡಿಯಂ ಗ್ಯಾಸ್ ದೀಲೆ ಮಾತ್ರ ಗ್ಯಾಸ್ ಫಾಸ್ಟ್ ದಿ ಒಡ್ಚಿ ಇದೇ ಮರ್ಗಿಲು ಉಲೆ ಮರ್ಗಿಲು ಸರಿ ಕಾಯೋಡು ಒಂಜಿ ಸೈಡ್ ತಿರ್ಗದ್ ಪಾಡುವೆ ಅದಕ್ಕೆ ಬೆಲ್ಲ ಪಾಡ್ದಿನೆಟ್ಟ ಹೆಸರು ಅದು ಕಲರ್ಲೆಲ್ಲ ಆಯ್ಕೊಂಡು ಒಲೆ ಬೆಲ್ಲದ ಕಲರ್ ಕಪ್ಪು ಕಪ್ಪು ಇತ್ತು ನಂಚದ ಕಲರ್ಲ ಆಯ್ಕೆ ಬರ್ಪುಂಡು ಬೊಕ್ಕ ಬಿಸ್ಕಿಟ್ಲ ಟೇಸ್ಟ್ ಇಪ್ಪುಂಡು ಮಸ್ತ್ ನಿಗುಲರ ಇಂಚ ಟ್ರೈ ಮಲ್ತಿತ್ತು ತೂಲೆ ಒಂದೇನೆ ಎಡ್ಮೆ ಒಂತೆ ಜಾಸ್ತಿ ಪಾಡೋಡು ಅವು ಲಾಯ್ಕ್ ಹಾಪುಂಡು ತಿನ್ರಿಗೆ ಬೀಜ ಬದಾಮ್ಲ ಇಂಚನೆ ಪುಡಿ ಮಲ್ತದ್ಲ ನೆಕ್ ಪಾಡೋಲಿ ಎಕ್ಸ್ಟ್ರಾ ಎಡ್ಮೆ ಪಾಡ್ಲೆಕ್ಕನೆ ಇತ್ತೊಂದು ಕಾಯೊಂದು ಬತ್ತಂಡು ಇಂಚ ಕಲ್ಲರ್ ಉಂಡು ತುಲೆ ತೂವರೆ ಪುರ್ಲು ತೋಜುಂಡು ಅದೇ ರುಚಿಲ ಉಂಡು ತೆನೊಂದೇನು ಪ್ಲೇಟಿಗೆ ಇಪ್ಪುವೆ ನಿತ್ತ ಮಿತ್ತಿಡು ಬಿಸ್ಕಿಟ್ ಎಂಚ ಪುರ ತೋಜುಂಡು ಅಂಚನೆ ಎಡ್ಮೆ ಲಾಯ್ಕಿಡು ತೋಜೊಂದುಂಡು ತೆವರತ್ತ ಕಾಯಿಡೆನ್ನ ಚೆನ್ನ ಕುಡೋರ ಪಾಡುವೆ ಮಾತ್ರ ರೆಡ್ ಸೈಡ್ಲ ಸರಿ ಕಾಯೋಡು ಕುಡೋರದೆಲ್ಲ ಕಾಯ್ದುಂಡು
तेन्ना बिस्किट पूरा रेडी आतुंडु निकुल्लर इंच ट्रೈ मल्तुले मस्त टेस्ट आपुंडु ಜಾಸ್ತಿ ಎಣ್ಣೆಲ್ಲ ಒಯ್ತು ನುಜ್ಜುಂದಲ್ಲ ಓಕೆ ಬಾಯ್.